ವಾಣಿ ಸುಂದರವಾದ ಹೆಣ್ಣು ಮಗಳು. ವಾಣಿ ಪೊರ್ಲುದ ಪೊಣ್ಣು ಮಗಲು. PUC ಕಲಿತು ಬ್ಯೂಟಿಷನ್ ಕೆಲಸ ಮಾಡಿಕೊಂಡಿದ್ದಾಳೆ. PUC ಕಲ್ತದು ಬ್ಯೂಟಿಷನ್ ಬೇಲೆ ಮಲ್ತೊಂದುಲ್ಲಲು. ಅವಳ ತಂದೆ ಮಹಾ ಕುಡುಕ. ಅಲ್ನ ಪಪ್ಪ ಮಲ್ಲ ಕುಡ್ಚೆದೆ. ಮಗಳ ಮದುವೆ ಮಾಡುವ ಯಾವ ಜವಾಬ್ದಾರಿನೂ ಆತನಿಗೆ ಇಲ್ಲ. ಮಗಲ್ನ ಮದಿಮೆ ಮಲ್ಪುನ ಓವೇ ಜವಾಬ್ದಾರಿಲ ಆಯೆಗ್ ಇಜ್ಜಿ. ಹಾಗಾಗಿ ವಾಣಿ ತನ್ನ ಬದುಕನ್ನು ತಾನೇ ಕಟ್ಟಿಕೊಳ್ಳುವ ದೃಢ ನಿರ್ಧಾರಕ್ಕೆ ಬರ್ತಾಳೆ. ಅಂಚಾದ ವಾಣಿ ತನ್ನ ಬದುಕನ್ನು ತಾನೇ ಕಟ್ಟುನ ಗಟ್ಟಿ ನಿರ್ಧಾರಗೂ ಬರ್ಪಲು. ಹೀಗಿರುವಾಗ ವಾಣಿ ಒಂದು ದಿನ ಪಾರ್ಕಿನಲ್ಲಿ ತನ್ನ ಫ್ರೆಂಡ್ ಜೊತೆ ಹೋಗುತ್ತಿರುವಾಗ ವರುಣನನ್ನು ನೋಡುತ್ತಾಳೆ. ಇಂಚ ಉಪ್ಪುನಗ ವಾಣಿ ಒಂಜಿ ದಿನ ಪಾರ್ಕದಂಚಿ ತನ್ನ ಫ್ರೆಂಡ್ನೊಟ್ಟಿಗೂ ಪೋವೊಂದುಪ್ಪುನಗ ವರುಣನು ತೂಪಲು. ವರುಣ್ಗೂ ವಾಣಿ ಇಷ್ಟ ಆಗ್ತಾಳೆ. ವರುಣ್ಗ್ಲ ವಾಣಿ ಇಷ್ಟ ಆಪಲು. ತನಗೆ ಕೆಲಸ ಇಲ್ಲ ಅಂದರೆ ಎಲ್ಲಿ ವಾಣಿ ತನ್ನನ್ನು ಬಿಟ್ಟು ಹೋಗ್ತಾಳೋ ಅನ್ನೋ ಭಯಕ್ಕೆ ಅವಳ ಬಳಿಯೂ ತನ್ನ ಗುಟ್ಟು ಬಿಟ್ಟುಕೊಡೋದಿಲ್ಲ. ತನಕ ಬೇಲೆ ಇಜ್ಜಿ ಪಂಡ ಓಲು ವಾಣಿ ತನ್ನನು ಬುಡ್ದು ಪೋಪಲು ಪನ್ಪಿ ಪೋಡಿಗೆಗು ಅಲೆಡಲ ತನ್ನ ಗುಟ್ಟು ಬುಡ್ದು ಕೊರ್ಪುಜೆ. ಅವಳ ಅಲಂಕಾರ ಕಂಡು ಇವಳು ಶ್ರೀಮಂತ ಮನೆಯ ಹೆಣ್ಣು ಇರಬೇಕೆಂದು ಭಾವಿಸುತ್ತಾನೆ. ಅಲ್ನ ತುತ್ತೈತ ತೂದು ಮೋಲು ಕಾಸದ ಇಲ್ಲದ ಪೊಣ್ಣು ಉಪ್ಪೊಡು ಪಂದು ಎನ್ನುವೆ. ಅವಳ ಬಳಿ ತನ್ನ ತಾಯಿ ಶ್ರೀಮಂತ ಮನೆಯ ಹೆಣ್ಣೇ ಬೇಕೆಂದು ಆಸೆ ಪಟ್ಟಿದ್ರು. ಅದಕ್ಕೆ ತಕ್ಕಂತೆ ನೀನು ಸಿಕ್ಕಿದ್ದೀಯಾ ಅಂತ ಹೇಳ್ತಾನೆ. ಅಲೆಡ ತನ್ನ ಅಮ್ಮ ಕಾಸ್ತ ಇಲ್ಲದ ಪೊಣ್ಣೆ ಬೋಡುಂದು ಆಸೆ ಪಾಡ್ದಿತ್ತೆರು. ಐಕ್ ತಕ್ಕ ಈ ತಿಕ್ಯ ಪಂದು ಪನ್ಪೆ. ಪದಗಳ ಅರ್ಥ ಕನ್ನಡ ತುಳು. ಸುಂದರವಾದ, ಪೊರ್ಲುದ, ಹೆಣ್ಣು, ಪೊಣ್ಣು. ಮಗಳು, ಮಗಲು. ಕಲಿತು, ಕಲ್ತದು. ಕೆಲಸ, ಬೇಲೆ ಮಾಡಿಕೊಂಡಿದ್ದಾಳೆ, ಮಲ್ತೊಂದುಲ್ಲಲು. ಅವಳ, ಅಲ್ನ. ತಂದೆ, ಪೊಪ್ಪ. ಮಹಾ, ಮಲ್ಲ. ಕುಡುಕ, ಕುಡ್ಚೆಲೆ. ಮಗಳ, ಮಗಲ್ನ. ಮದುವೆ, ಮದಿಮೆ. ಮಾಡುವ, ಮಲ್ಪುನ. ಯಾವ, ಒವ್ವೆ. ಆತನಿಗೆ, ಆಯಗು. ಇಲ್ಲ, ಇಜ್ಜಿ. ಹಾಗಾಗಿ ಅಂಚಾದು ಬದುಕನ್ನು ಬದುಕನು ಕಟ್ಟಿಕೊಳ್ಳುವ ಕಟ್ಟುನ. ದೃಢ, ಗಟ್ಟಿ. ನಿರ್ಧಾರಕ್ಕೆ ನಿರ್ಧಾರವು. ಬರ್ತಾಳೆ, ಬರ್ಪಲು. ಹೀಗಿರುವಾಗ ಇಂಚ ಉಪ್ಪುನಗ ಒಂದು ದಿನ ಒಂಜಿ ದಿನ ಫ್ರೆಂಡ್ ಜೊತೆ ಫ್ರೆಂಡ್ನೊಟ್ಟುಗು ಹೋಗುತ್ತಿರುವಾಗ ಪೋವೊಂದುಪ್ಪುನಗ ವರುಣನು ನೋಡುತ್ತಾಳೆ, ತೂಪಲು. ವರುಣ್ಗೂ ವರುಣ್ಗ್ಲ ಆಗ್ತಾಳೆ, ಆಪಲು. ಅಂದರೆ ಪಂಡ. ಎಲ್ಲಿ ಓಲು ಬಿಟ್ಟು ಬುಡ್ದು ಹೋಗ್ತಾಳೋ ಪೋಪಲು ಅನ್ನೋ ಪನ್ಪಿನ ಭಯಕ್ಕೆ ಪೋಡಿಗೆಗು ಅವಳ ಬಳಿಯು ಅಲೆಡಲ. ಬಿಟ್ಟು ಬುಡ್ದು ಕೊಡೋದಿಲ್ಲ, ಕೊರ್ಪುಜೆ. ಅಲಂಕಾರ, ತುತ್ತೈತ. ಕಂಡು, ತೂದು. ಇವಳು ಮೋಲು ಇರಬೇಕೆಂದು
ಉಪ್ಪೊಡು ಪಂದು ಭಾವಿಸುತ್ತಾನೆ ಎನ್ನುವೆ. ಬೇಕೆಂದು ಬೋಡುಂದು ಆಸೆ ಪಟ್ಟಿದ್ದರು ಆಸೆ ಪಾಡ್ದಿತ್ತೆರು ಅದಕ್ಕೆ ಐಕ್. ತಕ್ಕಂತೆ ತಕ್ಕ ನೀನು ಈ ಸಿಕ್ಕಿದ್ದೀಯಾ ತಿಕ್ಕ್ಯ ಹೇಳುತ್ತಾನೆ ಪನ್ಪೆ.